ವಾಟ್ಸಪುತ್ರ ತೋನಿಪ್ಪನ ಮಾತಾ ವೀಕ್ಷಕರ ನಮಸ್ಕಾರ. ನಮೈನಿ ಜಪ್ಪಿನ ಮೊಗರದ ಜಯ ವಿಜಯ ಜೋಡುಗರೆ ಕಂಬಳ ಕೊಟ್ಟೋಡುಳ್ಳ ನಮೈತೆ ಪೇಜಾವರ ಚಿಕ್ಕಪರಾರಿ ತಂಡದೊಟ್ಟುಗುಳ್ಳ ಬಲೆ ಆ ತಂಡದ ಪರಿಚಯ ಮಲ್ತನ್ ಬರ್ಕ. ಸರ್ ನಮಸ್ತೆ. ಪಲ್ಲ ಏತು ವರ್ಷ ಕಂಬಳ ಕ್ಷೇತ್ರ ಕಂಬಳ ಕ್ಷೇತ್ರ ಒಂಜಿ ಆಜೇಳು ವರ್ಷದ ಬಟ್ ಹೊಸತ್ತಾದ ಒಂಜಿ ಟೀಮ್ ಕಟ್ಟದೀನಿ. ಈ ವರ್ಷನೇ ಶುರುವಾದ ಜತ್ತೀನಿ ಪೇಜಾವರ ಚಿಕ್ಕಪರಾರಿ ಪಣ್ಣದು. ಅಂಡ ನಮ್ಮ ಧಾರ್ಮಿಕ ಕ್ರೀಡೆ ನೆತ್ತ ಹಿನ್ನೆಲೆದ ಪ್ರಕಾರ ಪನ್ಪುಂಡ ಕಂಬಳ ಕ್ಷೇತ್ರದ ಕಂಬಳ ಬಂದು ನಕ್ಕ ಜನ ಜನಪದವಾದ ದೇವರನ ಕಂಬಳವಾದ ನಡತೊಂದಿತ್ತು ನಕಲ ಊರುಡು. ಅವೇ ಪ್ರಕಾರ ಅಕಲ ದೇವರನ ಪುದರ್ ನಡಪುನ ಕಂಬಳದ ಹಿನ್ನೆಲೆಡೆ ಏರು ಕಟ್ಟೋಡು ಪಣ್ಣದು ಈ ಸರ್ತಿಗೆ ಜತ್ತದು ಹೊಸ ಏರುನು ಕಟ್ಟದು ಕಂಬಳ ಕ್ಷೇತ್ರ ಜೈದ. ನಾಯರ್ದ ಎಲ್ಲ ವಿಭಾಗಡು ಮಲ್ತದ, ನಾಯರ್ದ ಮಲ್ಲ ವಿಭಾಗಡ್ಲ ಉಂಡು ನಮ್ಮ ಏರು. ಅಂಡ ಇನಿಕ್ ಮಾತ್ರ ನಾಯರ್ದ ಎಲ್ಲ ವಿಭಾಗಡು ಮಲ್ತ ಬರ್ಪಿನ ಕಂಬಳಗು ನಾಯರ್ದ ಮಲ್ಲ ವಿಭಾಗಡ್ಲ ಜಪ್ಪುನೆಟುಲ್ಲ. ಇಂದಿತ್ತೆ ಪೇಜಾವರ ಚಿಕ್ಕಪರಾರಿ ಪಂಡ ಮಸ್ತ್ ಜನ ತೋಜೊಂದುಲ್ಲೆರ್. ಏರ್ ಯಜಮಾನ್ರಿ? ಯಜಮಾನ್ರ ಬಂದು ಮೇರು ಸತೀಶ್ ಶೆಟ್ಟರ್ ಬಂದು ನಮ್ಮ ಆರ್ನ ಮಗೆ ಮೇರು ದೀಕ್ಷಿತ್ ಶೆಟ್ಟಿ ಮೇರ್ನ ಮುಂದಲತ್ತೋಡು ಎಂಗುಲ್ ಪೂರ ಆರ್ನ ಬಿರಿಸಾಯ ಅಂತ ಟೀಮ್ ಕಟ್ಟದಾನೆ. ಆರ್ನ ಪುದಾರ್ದ ಮುಖೇನ ನಮ್ಮ ಇರ್ತ ಒಂದು ಕಟ್ಟದ. ಇತ್ತ ಆರೊಂಜಿ ಆಜಿ ಏಳು ವರ್ಷ ಕಂಬಳ ಕ್ಷೇತ್ರ ಉಲ್ಲೆರ್. ತುಂಬು ಬೇತೆ ಪುದಾರ್ಡು ಏರು ಕಟ್ಟೊಂದಿತ್ತೆರ ಅಂದ ಅವೇ ಪೇಜಾವರದ ಪುದಾರ್ ಮಲ್ತೊಂದಿತ್ತೇರು. ಏರು ಕಟ್ಟದಿದ್ದು ಮಲ್ತೀನಿ ಈ ಸರ್ತಿಗೆ ಶುರು ಹೊಸ ಒಂಜಿ ತಂಡ ಮಲ್ತದ. ಏತ್ ಜನ ಉಲ್ಲೆರ್ ಟೀಮ್? ಟೀಮ್ ಒಂಜಿ 40 ಮುಟ್ಟಲ್ಲ ಎಂಕುಲು ಒಟ್ಟಿಗೆ ಒಂಜಿ ಟೀಮ್. ಎಂಚುಂಡು ಸಹಕಾರ ಪೂರ? ಸಹಕಾರ ಮಾತಿರ್ನಲ್ಲ ಏರ್ಲ ಒಂಜಿ ಬೆನಿಫಿಟ್ ತೂದು ಸಂಬಳ ಇನ್ಕಮ್ ಪಂದ್ ಬೈದಿನ ಕ್ಲಿಯರ್ಲಜ್ಜಿ ಕಂಬಳದ ಮಿತ್ತದ ಉಮೇದು ಟೀಮ್ ಅಡ್ಡ ಬೋಡು ಸ್ಟ್ರಾಂಗ್ ಆದ ಉಪ್ಪೋಡು ಅಂತ ಉಮೇದದ ಮಿತ್ತ ಮಾತಿರ್ಲ ಬೆತ್ ಸೈಡ್. ಸರಿ, ಇತ್ತೆ ಈ ಸರ್ತಿನ ಮಾತಾ ಕಂಬಳಡ್ಲ ಪಾಲು ಪಡೆದಾರೆ? ಹೆಚ್ಚಿನ ಕಂಬಳೋಡು ಪೂರ ಪಾಲು ಪಡೆದ. ಅಂಡ ಎಂಕುಲು ದೇವರನ ಕಂಬಳಗು ಹೆಚ್ಚಿನ ಒತ್ತು ಕೊರ್ದು ಜಾಸ್ತಿ ದೇವರನ ಕಂಬಳ ಎತ್ತಿನ ಕಂಬಳ ಪೂರ ಪೋಂದಿತ್ತ. ಈ ಸರ್ತಿ ನೆಕ್ ಜಪ್ಪು ನಮಗೊರ್ಲ ಬರೋಡು ಬಂದ್ ಬೈದ. ನಾನು ಇತ್ತೆ ನೆಕ್ಸ್ಟ್ ವಾಮಂಜೂರದ ಕಂಬಳೋಗ್ಲ ಜಪ್ಪು. ಇತ್ತೆ ಮೆಡ್ಲ್ ಆತಂಡ ಈತ್ ವರ್ಷಡ್ ಏರು ಕಟ್ಟದ ಇದು ಎಂಗುಲು ಬೇತ ಪುದರ್ಡ್ ಕಟ್ಟದ ಮೆಡ್ಲ್ ಮಲ್ತದ. ಇತ್ತೆ ಈ ಪುದರ್ಡ್ ನನ್ನ ಮೆಡ್ಲ್ ಮಲ್ಪೋಡು ಪನ್ಪಿನ ಉಮೇದಡ್ ಬೈದ. ಎಂಚ ಪಾರಂದುಂಡು ಏರುಕುಲು? ಕಂಜಿಲ್ ಶೋಕ್ ಪಾರಂದಲ್ಲ, ಟೈಮಿಂಗ್ ಪೂರ ಎಡ್ಡೆ ಪಾರದು, ತೊಂದರೆ ಎಡ್ಡೆ ಟೈಮಿಂಗ್ಸ್ ಎಡ್ಡೆ ಪಾರದು. ಏರು ಏರು ಗಿಡಪನಾರು ಏರು ಏರು ಗಿಡಪರ ಅಲದಂಗಡಿ ಗಿರೀಶರು ಉಲ್ಲೇರು, ಬೊಕ್ಕ ಕಲ್ಲಡ್ಕ ಅಬಿ ಇಲ್ಲೇರು. ಅಂಚ ಇನ್ನಿತ್ತೆ ಟೈಮಿಂಗ್ಸ್ ಪೂರ ಎಂಚ ಉಂಡು? ಇಂತ ಟೈಮಿಂಗ್ ಎಡ್ಡೆ ಉಂಡು, ಚಾನ್ಸರ್ ಟೈಮಿಂಗ್ಸ್ ಪೂರ ಎಡ್ಡೆ ಉಂಡು. 12 ನಿಯರೆಸ್ಟ್ ಉಂಡು, ಎಡ್ಡೆ ರೇಸ್ ಉಲ್ಲ ತೊಂದರೆ ಹೆಚ್ಚು. ಎರುತ್ತ ಒಂಜಿ ಪರಿಚಯ ಮಲ್ತು ಕೊರ್ಪುನಂಡ ಎರುತ್ತ ಪರಿಚಯ ಇನಿ ಏತ್ ಜತೆ ಒಟ್ಟು? ಇನಿ ಎ ಬಿ ಮಲ್ತ ರಡ್ಡು ಜತೆ ಮಲ್ದ. ಒಂಜಿ ಬಜಿ ಬಾಲೆ ಕಂಜಿಲು ಐಕ್ಲೆ ಕಂಬಳ ಬಣ್ಣದ ಆದ ಗೊತ್ತಾವಡ್ ಬಂದಲೆ ತೊಂಬೈದಿನಿ. ಒಂಜಿ ನಮ್ಮ ಎಡ್ಡೆಯರು ಅವೆಟ್ ದೂಮೆ ಬಣ್ಣದ ಹಿನ್ನೆಲೆ ಬನ್ನಡ ಬಣ್ಣ ನಾಲೆಲ ಐತೆ ಪೇಜಾವರ ನಿಕ್ಲ ಇಲ್ಲ ಕಿದತ್ತನೆ ಇರುಳು ಕೆದತ್ತನೆ ಕಟ್ಟದು ಅಂದ ಅಂದ ದೂಮೆ ಬಣ್ಣದ ನಮ್ಮ ದೇವರನ ಹಿನ್ನೆಲೆಡ್ ಆಯ್ನು ಆ ಧೂಮಾವತಿ ಅಪ್ಪನ ಆಶೀರ್ವಾದೋಡ ಆಯ್ನ ಕಂದಿನಿ. ಅಂಚ ಅದ ಆರ್ನ ಮುಖೇನ ಆಯ್ಕೊಂಜಿ ಪುದರ್ದಿತ್ತ ದೂಮೆ ಬಣ್ಣದ. ಅಂಚ ಅವು ದೂಮೇರು ಒಂದು ರಾಜೆ, ನೆಕ್ಸ್ಟ್ ಒಂದು ಮಂಜೊಟ್ಟಿ ಬೊಕ್ಕ ಆಮೆತ್ತ ತಾಟೆ ಮಂಜೊಟ್ಟಿ ನಾಲೇರು ಏರು ಜಾಸ್ತಿ ಏರುನು ಪೂರ ತಾಂಕುನ ಏರು ಏರು ತಾಂಕುನ ಏರುದು ಹೆಚ್ಚಾದ ತೂ ಒಂದು ಪುನಾರ್ ನಮ್ಮ ಹಿರಿಯರು ಇಲ್ಲೇರು ಹೆಚ್ಚು ಎರುತ ಬಗ್ಗೆ ಅನುಭವ ಇತ್ತಿನಾರು ಶೆಟ್ರು. ಬೊಕ್ಕ ಆರ್ನ ಜೋಕುಲೂರು ಆರ್ನ ಮಗೆ ಅಕುಲು ಪೂರ ಒಟ್ಟಿಗೆ ಸಾಕರ ಬೊಕ್ಕ ಎಂಕುಲು ಪೂರ ಪೋಪಾಡೆಗ್ ಒಟ್ಟಿಗೆ ಪೋದವಲು ಮತ್ತೆ ತೂವನು. ಎಂಚ ಎರುಕುಲು ಸ್ವಭಾವ ಪೂರ ಎಂಚ? ಸ್ವಭಾವ ಪೂರ ಶಾಂತ ಸ್ವಭಾವನೆ. ಅಂಡ ಒಂತ ಪೋಕುರಿ ಬಂಡ ಗೊಬ್ಬುವ ನಮ್ಮೊಟ್ಟಿಗೆ. ಅಂಡ ರ್ಯಾಶ್ ತಾಡುನ ಪೂರ ಅಂಚಿನ ಪೂರ ದಾಲ ಇಜ್ಜಿ ಶಾಂತ ಸ್ವಭಾವ ಪೂರ ಮಾತಾಡಿರಲಿ. ತಂಡದ ಬಗ್ಗೆ ತಂಡದ ಬಗ್ಗೆ ಬಣ್ಣ ಬಣ್ಣಂಡ ಒಂದು ತಂಡ ಪನ್ಪಿನ ಒಂಜಿ ವಿಶೇಷ ಬಣ್ಣ ಮಾತೆ ಟೀಮ್ ದೊಟ್ಟಿಗೆ ತಂಡ ಉಂಡು. ಬಂಡ ಹಾಕಲು ಹಾಕಲ ಇನ್ಕಮ್ಗೋಸ್ಕರ ತಂಡ, ಬಟ್ ಒಂದು ತಂಡ ಅಂಚ ಅದೊಂದು ತಂಡಗೋಸ್ಕರ ತಂಡ ನೆಟ್ ಇನ್ಕಮ್ ಅವಡು ಆತನ ಒಂಜಿ ಅಭಿಲಾಷ ದಿವ ಒಂದು ದಾಲ ಇಜ್ಜಿ ಮಾತೆಲ್ಲ ಒಟ್ಟಾದ ಉಪ್ಪೋಡು ಒಂಜಿ ಕಂಬಳ ಪನ್ಪಿನ ನಮ್ಮ ಜನಪದ ಕ್ರೀಡೆ ಅವು ನನ್ನದುಂಬಿಗೆ ಎಂಚ ಒರಿಪೋಡು ಪನ್ಪಿನ ಉಮೇದದ ಮಿತ್ತು ಮಾತೆಲ್ಲ ಬರೊಂದುಲ್ಲೆರ್ ವಿನಃ ಒವ್ವೇ ರೀತಿದ ಪನಾವದ ಅಪೇಕ್ಷೆಗೆ ಅವಡು ಆತನಂಡ ದಾಲ ಬೆನಿಫಿಟ್ ಆಪುಂಡು ಪನ್ಪಿನ ಉದ್ದೇಶ ಮಿತ್ತು ಏರ್ಲ ಬರೊಂದುಜ್ಜೆರ್. ಸೋಲು ಗೆಲುವು ಪನ್ಪಿನ ಲೈಫ್ ಇತ್ತಿನಾನೆ ಅಂಡ ನನ್ನ ದುಂಬು ಸೋಲೆ ಗೆಲುವಿನ ಮೂಲ ಪನ್ಪಿನ ಅಂಚ ಅವೇನು ಗೆಲುವು ನಾಡೊಂದು ಪೋಂದುಲ್ಲ ಎಂಕುಲು ಏಪತಿಕ್ಕು ನಾನು ಎಂಕುಲು ಸ್ವೀಕಾರ ಮಲ್ತೊನು. ಬೊಕ್ಕ ಎಂಕುಲು ಒಂಜಿ ಹಿರಿಯ ಓಟಗಾರಲ್ಲೆರ್ ಹರಿಯಪ್ಪನೆ ಬಂದು ದುಂಬು ಮಸ್ತ್ ಮೆಡ್ಲ್ ಮಲ್ದೇರು. ಪಾಕಬೆಟ್ಟದೇರು ಗಿಡತದೇರು ಬೊಕ್ಕ ಕಂಕನಾಡದೇರು ಗಿಡತದೇರು ಅಂಚಿನ ಮಲ್ಲ ವಿಶೇಷ ಮಲ ಮಲ್ಲ ಬಲ್ಲದೇರ್ಲೇನು ಪೂರ ಗಿಡದ ಮೆಡ್ಲ್ ಮಲ್ದಿನ ಅಂಚಿತ್ತಿನ ಹಿರಿಯ ಓಟಗಾರ ಎಂಕಲ್ನ. ಎಂಕಲೆಗ್ ಪೂರ್ವ ಮಾತಾ ಎಂಕಲ್ ಪೂರ ಜವನೇರಿ ನೆಟ್ಟುಪ್ಪುನಕುಲು. ಅಂಡ್ ಐತ ಬಗ್ಗೆ ಎರುತ್ತ ಬಗ್ಗೆ ಐತ ಹಿನ್ನೆಲೆ ಅವು ಎಂಚ ಮಲ್ಪೊಡು ದಾದ ಮಲ್ಪೊಡು ಐತ ಪೂರಲ ಸಹಕಾರ ಮೇರ್ನ ಮುಖೇಂತ್ರನೇ ಪೋಪಿನ್ ಮಾರ್ಗದರ್ಶನ ಮೇರ್ನ ಮುಖೇಂತ್ರನೇ ಪೋಪಿನ್. ಓಕೆ ಸರ್, ಈತ್ ಬರ್ತು ಪಾತೇರ್ ನಿಕಲ್ನ ಪೇಜಾವರ ತಂಡದ ಬಗ್ಗೆ ಒಂಜಿ ಪರಿಚಯ ಮಲ್ತು ಕೊರಿಯರ್. ಹೊಸತಾದ ಎರು ಕಟ್ಟದಾರ್ ಕಂಬಳ ಕ್ಷೇತ್ರಡ್ ದುಂಬೆ ಇತ್ತಾರೆ. ಅಂಡ್ ಐತ್ ನಾನ ಹೊಸ ಎರು ಕಟ್ಟದು ಸಾಧನೆ ಮಲ್ಪೆರ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ನಿಗಲೆ ಕಂಬಳ ಕ್ಷೇತ್ರಡ್ ನಾನಾದ ಯಶಸ್ಸು ತಿಕ್ಕಡ್ ಎಂಕ್ಲೆಡೆ ಪಾತೆರ್ನಗ್ ಎಂಕ್ಲ ವೀಕ್ಷಕರ ಪರವಾದ ಎಂಕ್ಲ ಚಾನೆಲ್ ಪರವಾದ ಮಸ್ತ್ ಧನ್ಯವಾದ. ಸೋಲ್ಮೇಲೆ thank you.